ಒಂದು ಬೇಯ್ತದೆ ಲಾಯ್ಕ್ ನೀರುಳ್ಳಿ ಬರೀ ರೋಸ್ಟ್ ಆದ್ರೆ ಯೆಸ್ ಸೂಪರ್ ಸೂಪರ್ ನಮಸ್ತೆ ನಮ್ಮ ಮಂಗಳೂರದಾಗ ಸ್ಪೆಷಲ್ ಕಪ್ಪ ರೊಟ್ಟಿ ಅಂಚನೆ ಖಾರದ ಚಟ್ನಿ ತಯಾರಾಂದ್ರೆ ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇತ್ತೆ ಕಲ್ಲಿನ ಎಗ್ ಬುರ್ಜಿ ಕಂಡನಿ ಮಲ್ಪುನ ಎಗ್ ಬುರ್ಜಿ ಎಣ್ಣೆ ಇರ ಗೊತ್ತುಜ ಒಂಜಿ ಗಂಡ ನೀರುಳ್ಳಿ ಕೆಲವೊಂದು ಐಟಮ್ ಇದ್ದಿದ್ದೆ ನೀರುಳ್ಳಿ ಬೊಕ್ಕ ಬೆಳ್ಳುಳ್ಳಿ ಸಾರಿ ಶುಂಠಿ ಮಾಡ್ತಾರೆ ಬೆಳ್ಳುಳ್ಳಿ ಬೊಕ್ಕ ಟಮಾಟೆ ಕಾಯಿ ಮುಂಚಿ ದಾಲ ದಾಂತ ಮಲ್ಪುನಂಚಿನ ಸ್ಪೆಷಲ್ ಎಗ್ ಬುರ್ಜಿ ಖಾರ ಜಾಸ್ತಿ ಆಗೋದು ಯಾವ ಒಂದು ನೋಡಿ ಪುಡಿ ಪುಡಿ ಮಾಡಿದ ನೀರು ಜಾಗ ಮಲ್ಲ ಇದ್ದದ ಎನ್ನ ಬುರ್ಜಿ ಅತ್ತೆ ನೀ ಮೇರೆನ ಬುರ್ಜಿ ಅಂಡನಿ ಮಲ್ಪುನ ಬುರ್ಜಿ ತಿನ್ನರೆ ಸ್ಪೆಷಲ್ ಬುರ್ಜಿ ಕೆಲವೊಂದು ಐಟಮ್ ಇಜ್ಜಿ ಪೂರ ಐಟಮ್ಲ ಕಾಲೆ ನಟು ಎಂಕುಲು ಉಪ್ಪುಜ ಅಂಚ ಟೊಮೊಟೊ ಬೊಕ್ಕ ಬೆಳ್ಳುಳ್ಳಿ ದಾಲಿಜ್ಜಿ ಅಂಚ ಐತೆ ಖಾರದೆಣ್ಣೆ ಪಾರ್ದು ಶುಂಠಿ ನೀರುಳ್ಳಿ ಪಾರ್ದು ಐತೆ ಲಾಯ್ಕ್ ಕಾಯ ಒಂದುಲ್ಲೆ ರೆಡ್ ರೋಸ್ಟ್ ಮಲ್ತೊಲ್ಲೆ ಅಂತೆ ಮಂಜಲ್ದ ಪೊಡಿ ಪಾರ್ದು ದಿನೇಶ್ ಕೂಡ ಬಂದ್ಲೇಕ ಡಬಲ್ ಹಾಫ್ ಬಾಯ್ಲ್ ವಿದೌಟ್ ಎಗ್ ಖಾಲಿ ಒಂಗುದಿನ ಮಾತ್ರ ಬನ್ನಿ ಹೆಂಗೊಂಜಿ ಆಮ್ಲೆಟ್ ಕೊರ್ಲೆ ಹಾಫ್ ಬಾಯ್ಲ್ ವಿದೌಟ್ ಎಗ್ ಬಂದಿರತ್ತೆ ನಾಲ್ ಜೊತೆ ಹೌದಾ ಹೆಂಗೆ ಚಾ ಕೊರ್ಲೆ ಸಕ್ಕರೆ ಮಾಡೊಡ್ಚಿ ಹೆಂಗೆ ಆಮ್ಲೆಟ್ ಕೊರ್ಲೆ ತೆತ್ತಿ ಮಾಡೊಡ್ಚಿ ಅಂಜಂತೀನಿ ಗೊತ್ತು ಜಿಗೆ ಹೆಂಗೆ ಗೊತ್ತು ತೆತ್ತಿ ಮಾಡಿದ್ರೆ ಬುಡಿಯರು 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 ತೆತ್ತಿ ಬುಡಿಯರು ಬುಡಿಯರು ನಾಲ್ಕು ತೆತ್ತಿ ಮಾಡಿ 4 ಜನಕ್ಕೆ 4 ತೆತ್ತಿ ನಾನು ಒಂಜಿ ಮಾಡಿ 4 ಜನ ಅಂಗಿ ಪಾಡಂದೆ ಒಂಜಿ ಲಾಗ್ ಮಲ್ತಂದೊಂಡು ಇಲ್ಲಿ ಪನೊಡ್ಚಿ ದಾಯ ಪನ್ನಾಗ ಅಂಜೋನಗುಲು ಇಲ್ಲಡ ಅಂಗಿ ಪಾಡುಜಿರು ಅಗಲೆಗ್ ಪಿದೇಡ್ ಅಂಗಿ ಪಾಡು ಸೆಕೆಟ್ ಸಾಕಾದಿಪ್ಪುಂಡು ಅಂಚೆ ಇಲ್ಲಡಾಡಲಂತೂ ಓಪನ್ ಗಾಳಿ ಬೀಜರು ಬಂದಾಗಲು ಅಂಗಿ ಪಾಡುಜಿರು ಒಂದು ಮಾತೆ ಇಲ್ಲದ ಅಂಜೋನಗುಲು ಅಂಚನೆ ದಾದಂತ ಉಪ್ಪು ಪಾಡ್ಯಾರ ಉಪ್ಪು ಪಾಡ್ಜಾರ ಪಾಡ್ಜಾರ ನನ್ನ ಪಾಡುಡಮ್ಮ ಮುಂಚಿದ ಪೊಡಿ ಪಾಡಿಯರು ಕಾಯಿ ಮುಂಚಿ ಸ್ಕಿಪ್ ಆತನು ಕಾಯಿ ಮುಂಚಿ ಪಾಡುಜಿರು ದಾಯ ಪಂಡ ಖಾರ ಜಾಸ್ತಿ ಹಾಕೊಂಡು ಬೊಕ್ಕ ಕಾಯಿ ಮುಂಚಿ ಎಸಿಡಿಟಿ ಎಡ್ಡೆತ್ತೆ ಗ್ಯಾಸ್ಟ್ರಿಕ್ ಪೂರ ಕಾಯಿ ಮುಂಚಿ ಎಡ್ಡೆತ್ತೆ ಅಂಜಿ ಯೆಸ್ ಸೂಪರ್ ಸೂಪರ್ ಒಂತ ರೋಸ್ಟ್ ಆವಡು ಲಾಯ್ಕ್ ಹಾಕೊಂಡು ಒಂದು ಸ್ವಲ್ಪ ಟೇಸ್ಟ್ ಹಾಕೊಂಡು ಒಂದು ಬೇಯ್ತದೆ ಲಾಯ್ಕ್ ನೀರುಳ್ಳಿ ಬರೀ ರೋಸ್ಟ್ ಆದ್ರೆ ಕೊತ್ತಂಬರಿ ಸೊಪ್ಪು ಆಡ್ನು ಗ್ಯಾಸ್ ಬಂದ್ ಅದೇ ಕೊತ್ತಂಬರಿ ಸೊಪ್ಪು ಆಡ್ದು ಗ್ಯಾಸ್ ಬಂದ್ ಮಾಡ್ಕೊಡು ಕೊತ್ತಂಬರಿ ಸೊಪ್ಪು ಮಾವು ಪರಲ್ಲಿ ಬಾಯಿ ಬರಲಿ ಬಾವಿದ್ದಾರೆ ಗುಡಿದ ಇಲ್ಲದ ಅಂತಿನದಾಗ ರಪ್ಪ ಒಂದೇನೆ ಮಲ್ತಾ ಇರ್ತೀನಿ ನಾ ಕಂಡನಿ ಕೊತ್ತಂಬರಿ ಸೊಪ್ಪನ್ನು ಪಾಡ್ದು ಬಾಯಿದ್ದು ಬಿಡೋಡು ಗುಡಿದ ಇಲ್ಲದ ಅಂತಿನದಾಗ ಒಂದೇ ಟ್ರಿಕ್ ಅದೇ ನೀರು ಬಿಡಿಯಾಡ ಏನಾಗ್ಬಿಡು ಪನ್ನಾಗ ಕೊತ್ತಂಬರಿ ಸೊಪ್ಪು ಎಡ್ಡೆ ಪರಿಮಳ ಉಪ್ಪುಂಡು ಬೇಯ್ತು ಬಾಪುಜಿ
ಬೊಕ್ಕ ಕೊತ್ತಂಬರಿ ಸೊಪ್ಪುದ ಪರಿಮಳ ಐಟೆ ಒರಿಯುಂಡು ಬೊಕ್ಕ ಬೇಯಿನ ಬಾಡಿ ಅಂದ್ರೆ ಕೊತ್ತಂಬರಿ ಸೊಪ್ಪು ಬೇಯ್ತದ ಪರಿಮಳ ಪೋಪುಡೈತ ತೂಯರತಿ ಎನ್ನ ಕಂಡನಿ ಮಲ್ತಿನ ಇನ್ನಿತ ಬುರ್ಜಿ ಅರ್ನ ಬುರ್ಜಿ ಲಾಯ್ಕ್ ಆಪುಂಡು ಯಾನ್ ಮಲ್ಪುನ ಎಗ್ ಬುರ್ಜಿ ಇರ್ದ ಅರ್ನ ಎಗ್ ಬುರ್ಜಿ ಬಾರಿ ಲಾಯ್ಕ್ ಆಪುಂಡು ಅಂಚ ಬೊಕ ರೆಸಿಪಿ ಪಂಡ ನಾಲೆಜ್ಜಿ ಆರ್ ಮಲ್ತಿನ ಬುರ್ಜಿ ಅಂತ ರುಚಿ ಪೂರ ಬಾರಿ ಲಾಯ್ಕ್ ಉಪ್ಪುಂಡು ಅಂಚ ಎರಡು ಮಲ್ಪೈನಿ ಅಂಚ ಟೊಮೆಟೊ ಬೊಕ ಬೆಳ್ಳುಳ್ಳಿ ಸ್ಕಿಪ್ ಆತನು ಬೊಕ ಅದ ಮಾತ ಉಂಡೈಟ್ ಅಂಚ ನಾನ್ ಮಲ್ಪನೆಗ್ಲ ಆರ್ ಮಲ್ಪನೆಗ್ಲ ಮಸ್ತ್ ಫರಕ್ ಉಂಡು ಅರ್ನನೆ ಟೇಸ್ಟ್ ಮಾತೆಲ್ಲ ಪಾಡುವೆ ಟೇಸ್ಟ್ ಕಮ್ಮಿ ಆಪುಂಡು ಬುರ್ಜಿ ಅತ್ತ ಬುರ್ಜಿ ಮಾರೈತೆ ಬುರ್ಜಿ ದಾದ ಇದ್ದವ್ರದ್ದು ಅದ್ದೇಲ್ ಇದ್ರೆ ಅವರ ಹೆಸರು ಏನಿದೆ ಪಶುವಲೆ ಸಾನ್ನಿಧ್ಯ ಬುರ್ಜಿ ಸೂಪರ್ ಆತಂದೆ ಎಂಗಲ ಬುರ್ಜಿ ಕೆಲವೊಂದು ಐಟಮ್ ದಾಂತೆ ಮಾಡ್ತಿದ್ದೆ ಬುರ್ಜಿ ನಿಕುಲ ಟ್ರೈ ಮಾಡ್ಬೋದೆ ನಾಲೆಜ್ಜಿದ ಬುರ್ಜಿ ಮಾಡ್ತಾರೆ ನಾಲೆಜ್ಜಿಡೆಲ್ಲ ಬುರ್ಜಿ ಮಲ್ಪರೆ ಅಪ್ಪಣ ತೆತ್ತಿ ಬೋಡಿ ఒక ఆమ్లెట్ కొర్లే తెత్తి బాడు వచ్చింది పండా బుజ్జి బుర్జి లాయక్ ఆత సూపర్ ఆత ಯಾನಿತ್ ರಡ್ಡರ ಲೋಟದ ಆತ ಬೊಲಂತರ ಜಾರಿನ ಲಾಯಕ್ ಮಲ್ತದ ರೊಮ್ಮೊಂದುಲ್ಲೆ ಯಾನೊಂಜಿ ನಲೈನ್ ಸಲ ಒಮ್ಮುನು ಈ ಒಂಜಿ ಅರಿ ದಾಯಕ್ ಯಾನ್ ನನೆತಿ ಒಂದುಲ್ಲೆ ಇಂದು ಪನ್ಪೆ ಒಂದು ನೈಟ್ ನನೆತಿ ಇದು ಬೊದಲ್ರೆ ಬುಡೊಂದುಲ್ಲೆ ದಾಯಕಿಂದ ಎಲ್ಲೆ ಕಾಂಡೆ ಪನ್ಪೆ ಮಾತೆರೆಗ್ಲ ಪುಲ್ಯ ಕಾಂಡೆ ಸೊಲ್ಮೇಲು ಕಾಂಡೆಡ್ ದಿಂಚಿದ ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಇಂಕ್ ಕೆಲವು ಜನ ಪನೈತೆರು ಕಪ್ಪ ರೊಟ್ಟಿದ ರೆಸಿಪಿನ ಶೇರ್ ಮಲ್ಪಲೆ ಬಂದು ಅಂಚೆನಿ ಮೊರನಿ ವರ ಮಲ್ದೆ ಕಪ್ಪ ರೊಟ್ಟಿ ಅಂಚ ರೆಸಿಪಿ ಶೇರ್ ಮಲ್ಪರೆಗೋಸ್ಕರ ಇನಿ ಕುಡರ ಕಪ್ಪ ರೊಟ್ಟಿ ಮಲ್ತದಲ್ಲೇ ಅಂಚ ವೀಡಿಯೋನು ಶುರು ಮಲ್ತೆ ಜಾಸ್ತಿ ವೀಡಿಯೋ ಮಲ್ಪರೆಗ್ಲಿತ್ತೆ ನಾನು ರೆಡಿ ಮಲ್ಪುಡು ಶಾಂತಿಗೆ ಸ್ಕೂಲ್ ಉಂಡು ಕಾಂಡೆವರ ಸಮ ಬರ್ಸ ಬರ್ತುಂಡು ಫುಲ್ಲು ಸಮ ಬಂಡ ಸಮ ಬೈದಿನ ಬರ್ಸ ಪುಲ್ಯ ಕಾಂಡೆ ಕಪ್ಪ ರೊಟ್ಟಿ ಮಲ್ಪರೆಗ್ ದುಮ್ನಾನಿ ಬಯ್ಯಡು ಅರಿನ ನೆತಿವೋಡು ಅಂಚನೆ ಕಾಂಡೆ ಅವು ಬೊದುಲುಂಡು ಲಾಯ್ಕ್ ಅಂಚ ಕಾಂಡೆ ಕೂಡ ಅರ್ಕಂಜಿಗೆ ಪೊಡು ಬಂದ ಆಲಿಜಿ ರಾತ್ರಿ ಲಾಯ್ಕ್ ಮಲ್ತದ ಅರ್ಕಂಜಿಗೆ ಎತ್ತದ ನನೆರೆಗ್ ದೀಂಡ ಅಂಚೆತ್ತೆ ಅರಿನ ಮಾತ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ ತಾರೈ ಪಿರೆ ಒಂದುಲ್ಲೆರು ಎನ್ನ ಕಂಡನಿ ಅಂಚನೆ ಬರೀಟ್ ಗ್ಯಾಸ್ಡ್ ಚಾಲ ದೀತೆ ಚಾಲ ಕೊದಿಯೊಂದುಂಡು ಆರು ತಾರೆ ಪಿರೆದು ಆನ ಮುಟ್ಟಗು ಯಾನಿತ್ತೆ ಪಿರೆಡು ಒಂಚೂರು ಫೋಟೋ ಶೂಟ್ ಮಲ್ತೀನಿ ಯಾನು ನೇಚರ್ದ ಕಾಂಡದ ಒಂಜಿ ವಾತಾವರಣ ಏತು ಶೋಕು ಪಂಡ ಒಂಜಿ ಏತು ಮೈಂಡ್ ರಿಲ್ಯಾಕ್ಸ್ ಆಪುಂಡು ಆಯ್ತಾ ಇತ್ತೆ ತಾರೈಲಾಮ ಪಿರೇರು ಯಾನಿತ್ತೆ ರಡ್ಡು ಪುಂಡಿದಾತು ತಾರೈನ ಪಾಡೊಂದುಲ್ಲೆ ರಡ್ಡು ಪುಂಡಿ ಎರಡು ಮುಷ್ಟಿ ಪನೊಂದುಲ್ಲೆ ದಾಯಪನ್ನಗ ಎನ್ನೊಂಜಿ ಕನ್ನಡ ವ್ಲಾಗರ್ ದಾರೊಲ್ಲೆರ್ ಅರೆಗ್ಲ ಈ ಒಂಜಿ ರೆಸಿಪಿ ಬೋರ್ಡ್ ಪಾಂತೆರ್ ಐಕ್ ಅಂಚನೆ ಐಕ್ ಅಂತೆ ಉಪ್ಪು ಪಾರ್ದು ಕಡೆದ ದಕ್ಕ ನೀರು ಪಾರ್ದು ಯಾನ ಮೂಲು ಕಡೆದು ಕನೈದೆ ಇದು ಈ ಒಂಜಿ ಕಪ್ಪ ರೊಟ್ಟಿದ ಬಂದ ನೀರು ದೋಸೆದ ಬಂದದಲ್ಕ ತೆಳು ಉಪ್ಪರೆ ಬಲ್ಲಿ ಈ ಒಂಜಿ ಬಂದ ಒಂಚೂರು ದಪ್ಪ ಉಪ್ಪಡು ನೀರು ದೋಸೆದ ಬಂದರ್ದು ಅಂತೆ ದಪ್ಪ ಉಪ್ಪಡು ಯಾನು ಕಡೆನಗನೆ ಉಪ್ಪು ಪಾಡ್ದೆ ಅಂಚೆ ನನ್ನವರು ಉಪ್ಪು ಪಾಡೊಂದಿಜ್ಜಿ ಅಂಚನೆಕ್ಕಂತೆ ತಾರೆ ಇದ್ದೇನೆ ಒಂಜಿ ಚಮಚದಾದ ತಾರೆ ಇದ್ದೇನೆ ಪಾಡ್ದು ಲಾಯ್ಕ್ ಮಲ್ತದು ಮೋತೊಂದು ಅಂಚನೆ ಓಡು ನಮ್ಮ ಓಡು ಲಾಯ್ಕ್ ಬೆಚ್ಚ ಓಡು ಲಾಯ್ಕ್ ಬೆಚ್ಚ ಇಬ್ಬೊಕ್ಕ ಯಾನ್ ಮೂಲು ಬಂದನ ಮೈತೊಂದುಲ್ಲೆ ಅಂಚನೆ ಈ ಒಂಜಿ ಕಪ್ಪ ರೊಟ್ಟಿಗೆ ಎಡ್ಡೆ ಕಾಂಬಿನೇಷನ್ ತಾರೈದ ಚಟ್ನಿ ನಮ್ಮ ಮಂಗಳೂರುದಗನ ತಾರೈ ಚಟ್ನಿ ಎಂಚ ಮಲ್ಪುನು ಸಿಂಪಲ್ ಆದ್ ತಾರೈ ರಡ್ಡ್ ಕಾಯಿ ಮುಂಚಿ ಪುಳಿ ಉಪ್ಪು ಅಂಚನೆ ಒಂತೆ ನೀರು ಪಾಡ್ದು ಯಾನ್ ಮೂಲು ಕಡೆದು ಕನಪೆ ಅಂಚನೆ ಮೂಲು ಯಾನ್ ಪಾಡ್ದಿನಂಚಿನ ಬಂದಲ ಮೂಲು ರೆಡಿ ಆತನ ದೋಸೆ ಆತನ ಕಪ್ಪ ರೊಟ್ಟಿ ಅಂಚನೆ ಈ ಒಂಜಿ ರೊಟ್ಟಿನ ನಮ್ಮ ಪತ್ತೊಂದು ಮಲ್ಪನಗ ಬರೀಟ್ ಚಂಡಿ ಕುಂಟು ಪತ್ತದೇ ಈ ಒಂಜಿ ಓಡು ಪತ್ತೋಡು ಇಜ್ಜಿಂಡ ಈ ಒಂಜಿ ಕುಂಟುಲ ಡೇಗೆ ತೂ ಪತ್ತೋಡು ಅಂಚನೆ ತೂಲೆ ಕಪ್ಪ ರೊಟ್ಟಿ ಸಿಂಪಲ್ ದಾಲ ಹೆಚ್ಚಿ ಬಂಗ ಇಜ್ಜಿ
ಈತೆ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಒಂಜಿ ಎಡ್ಡೆ ಕಪ್ಪ ರೊಟ್ಟಿ ತಿಂಡ ಬಂಜಿ ಗಟ್ಟಿ ಅಂಚ ಕಪ್ಪ ರೊಟ್ಟಿ ಏಪಲ ಜಾಸ್ತಿ ಮಲ್ಪುನು ಎನ್ನ ಜೋಕುಲೆಗ್ ಕಪ್ಪ ರೊಟ್ಟಿ ಪಂಡ ಬಾರಿ ಇಷ್ಟ ಎಂಕುಲ ಬಾರಿ ಇಷ್ಟ ಕಪ್ಪ ರೊಟ್ಟಿ ಪಂಡ. ಚಟ್ನಿಲ ಕಡೆದು ಮಾತ ಕನೆ ಇದೆ ಲಾಸ್ಟ್ಗ್ ಚಟ್ನಿ ಒಂಜಿ ಲಾಯ್ಕದ ಒಂಜಿ ಒಗ್ಗರಣೆ ತಾರೆದು ಎಣ್ಣೆನ ಪಾಡ್ದು ಯಾನಿಕ್ ಅಂತೆ ಸಾಸಿಮಿ ಒಂತೆ ಉರ್ದ ಬೇಳೆ ಅಂಚನೆ ಒಂಜಿ ಕೆಂಪು ಮುಂಚಿನ ತುಂಡು ಮಲ್ತದು ಅಂಚನೆ ಬೇವು ಸೊಪ್ಪು ಈತೇನೆ ಪಾಡ್ದು ಒಂಜಿ ಲಾಯ್ಕದ ಒಂಜಿ ಒಗ್ಗರಣೆ ರೆಡಿ ಮಲ್ತನುಲ್ಲೆ. ಅಂಚನೆ ಈ ಒಂಜಿ ಚಟ್ನಿ ಕಡೆದು ಕನದಿನೇನು ಬಾಜನಗ ಪಾಡ್ದು ಒಂತೈಕ್ ಮಿಕ್ಸಿ ಜಾರ್ಗ್ ಒಂತೆ ನೀರು ಪಾಡಂದು ಈ ಒಂಜಿ ಮಲ್ದಿನಂಚಿನ ಒಗ್ಗರಣೆಲ್ಲ ಪಾಡಿಯೆ ಇತ್ತೆ ಈ ಒಂಜಿ ಕಪ್ಪ ರೊಟ್ಟಿ ದಟ್ಟುಗು ಈ ಒಂಜಿ ಚಟ್ನಿ ಎಲ್ಲ ತಯಾರಾತುಂಡು. ನಮ್ಮ ಮಂಗಳೂರದಾಗಲ್ನ ಸ್ಪೆಷಲ್ ಕಪ್ಪ ರೊಟ್ಟಿ ಅಂಚನೆ ತಾರೆದ ಚಟ್ನಿ ತಯಾರಾಂಡು ಈ ಒಂಜಿ ರೆಸಿಪಿ ನಿಗೊಳೊಟ್ಟಿಗೂ ಶೇರ್ ಮಾಡಿದೆ. ಮಸ್ತ್ ದಿನದಿಂಚಿ ಈ ಒಂಜಿ ರೆಸಿಪಿಗೆ ನಿಗೊಲು ಕೇನನಿತ್ತರ ಅಂಚ ಇನಿ ನಿಗಲಿಗೋಸ್ಕರ ಶೇರ್ ಮಾಡಿದೆ. ಈ ಒಂಜಿ ರೆಸಿಪಿನ ಖಂಡಿತವಾದ್ಲ ಟ್ರೈ ಮಲ್ಪಲೆ. ಕಪ್ಪ ರೊಟ್ಟಿಲ ಆಂಡ್ ಚಟ್ನಿಲ ಆಂಡ್ ನಿಕುಲು ತೂಯೆರದ ಕಪ್ಪ ರೊಟ್ಟಿ ಚಟ್ನಿ ಎಂಚ ಮಲ್ತಂದು ನಮ್ಮ ಮಂಗಳೂರಿನ ಸ್ಪೆಷಲ್ ತಿಂಡಿ ಇಂದು ವನಲ್ಲಿ ಕಪ್ಪ ರೊಟ್ಟಿ ಅಂಚೆಂತ ನನ್ನ ತಿನ್ನೋಡು ಹೋಲ್ತನೆ ದುವಿನ ಅವಸ್ಥೆ ದುವಿಗೆ ಜೋರ್ ಚಳಿ ಆಪುಂಗೆ ಲಕ್ಕದು ಕೊಟ್ಟುಪಾರ್ದು ಕುಂದೆ ಪಾಪ ತಿನ್ಲಿ ಬೇಗ ಟೈಮ್ ಆಂಡಂದು ಚಳಿ ಆಪುಂಗೆ ಸಾನ್ನಿಧ್ಯಾಗಿತ್ತೆ ಬುಟ್ರೆಗೆ ಬೋನುಲ್ಲೇನು ಲೇಟ್ ಆಂಡ್ ಬರ್ಸ ಹೊರ ಕಾಂಡವರ ಲಾಯ್ಕ್ ಬತ್ತಲು ಇತ್ತೆ ಕುಡಾರ ಬತ್ತಲು ಬರ್ಸ ಇನ್ನು ಸಾನ್ನಿಧ್ಯಾಗ ಓರಲ್ ಟೆಸ್ಟ್ ಲಾಸ್ಟು ಇಂಗ್ಲೀಷು ಮಂಡೇ ದಿಂಚಿ ಎಕ್ಸಾಮು ಅಂಚನೆ ನಾನು ಈ ಒಂಜಿ ವಿಡಿಯೋನು ಇಡೀಗೆ ಮುಗಿತಂದುಲ್ಲೆ ಎನ್ನ ಒಂಜಿ ಇನ್ನಿತ ವಿಡಿಯೋ ನಿಗಲಿಗೆ ಇಷ್ಟ ಅಂಡ ಎನ್ನ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ತುಳುವೇದಿಗೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಸುರುತೂಪಿನಗುಲು ಪಂದಾಂಡ ಸಬ್ಸ್ಕ್ರೈಬ್ ಆದ್ ಬರೀಟಿತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ ವಿಡಿಯೋ ತೋದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್.